guys, bali budget budget Hi guys, welcome to ತುಳುನಾಡು ಎಕ್ಸ್ಪ್ಲೋರರ್ ಯೂಟ್ಯೂಬ್ ಚಾನಲ್. ನಿಗಳು ತಮ್ಮನೆಲ್ಲ ತೂತಾರೆ ಏನ ಹೆಂಚಿನ ವಿಡಿಯೋ ಬಂದು ಬಲೆ ಏನ ಮತ್ತು ಸೆಟಪ್ ಉಂಡು ತೂಕ ಬಲೆ ಬಲೆ ಗಾಯ್ಸ್ ಬಲೆ ಬಲಿ ಬಲೆ ಬಲೆ ಗಾಯ್ಸ್ ಬಲೆ ಸುರುಕ್ಕು ಬರ್ತದು ಒಂದೊಂದು ಕಲ್ಟಾನ್ ಮಾಡಿದೆ. ನೆಕ್ಸ್ಟ್ ಒಂದು ಶೋ ಲೈಟ್ ನಾಲ್ಕು ಸೈಡ್ಗಳ ಶೋ ಲೈಟ್ ಮಾಡಿದೆ. ಮಿಡ್ಲ್ ಕೊಂಜಿ ಬೇತೆ ಕಲರ್ ಬೇತೆ ಪೂರ ಸೇಮು. ಬೊಕ್ಕ ಒಂದು ಸ್ಪೀಕರ್ ನಾಲ್ಕು ಸೈಡ್ 4 ಸ್ಪೀಕರ್ ಉಂಡು. ಬೊಕ್ಕ ಒಂದು ಹುಷಾರ್ ತಗೊಂಡ ಫ್ಯಾನ್. ನೆಕ್ಸ್ಟ್ ಒಂದು ಕಡಿಲಪ್ಪ ಅವು ಬಡ್ಚಿ ಒಂದು ಸ್ಪೀಕರ್ ಒಂದು ಶೋ ಲೈಟ್ 3 ಗಡಿಯಾರ ಒಂದು ಗಿಫ್ಟ್ ತೆಗೆದ್ನ ಮಸ್ತ್ ಬಡಿ ಗಿಫ್ಟ್ ಕೊಡ್ತೇವೆ ಅಂಚನೆ ಅಕ್ಕ 1 ಲಕ್ಷ ಲೈಟ್ ಒಂದೇ ಮೂಜಿಲ ಫ್ಲಿಪ್ಕಾರ್ಟ್ ಆರ್ಡರ್ ಮಾಡಿದ್ದೀನಿ ಫ್ರೇಮ್ ಮಾತ. ನೆಕ್ಸ್ಟ್ ಒಂದೊಂದು ಕಪ್ಪು ಎಲ್ಲ ಫ್ರೆಂಡ್ ಕೊಡ್ತೀನಿ. ಒಂದೇನ ಮೆಗ್ದಿ ಕೊಡ್ತೀನಿ ಆದಿವಾಗಿನ ಅಕ್ಕ 1 ಮೆಗ್ದಿ ಕೊಡ್ತೀನಿ. ನೆಕ್ಸ್ಟ್ ಬರ್ತದೆ ಕೀಬೋರ್ಡು ಲ್ಯಾಪ್ಟಾಪ್ ಕೀಬೋರ್ಡು ಮೌಸು ಬಕ್ಕ ಆಸಸ್ ಟಫ್ ಗೇಮಿಂಗ್ F15 ಲ್ಯಾಪ್ಟಾಪ್ 60GB ರ್ಯಾಮು 512 SSD ಅರೌಂಡ್ 70,000 ಆಗ್ತದೆ ಲ್ಯಾಪ್ಟಾಪಿಗೂ ಗೇಮಿಂಗ್ ಲ್ಯಾಪ್ಟಾಪು. ಬಕ್ಕ ಇಂಕೊಂತ ಮೊದಲು ಜೋರು 2 ಬಾಕ್ಸ್ ಮತ್ತೆ ಇಂಚ ದೀಪೇನೆ ಎನ್ನ ಟೇಬಲ್ ಇಂತ ದೀಪೆ ಎನ್ನ ಐಫೋನ್ ಬಾಕ್ಸ್ ದೀಪೆ. ನೆಕ್ಸ್ಟ್ ಮೂಲಂಜಿ ಪವರ್ ಬ್ಯಾಂಕ್ ಉಂಡು. ಮೂಲಂಜಿ ಕೊಡಾಕ್ದಾಗಲ್ನ ಕ್ಯಾಮರಾ ಉಂಡು ವರ್ಕ್ ಹಾಕೊಂಡು ಅಂಚೆ ದೀಪೆ. ಬಕ್ಕ K8 ವೈರ್ಲೆಸ್ ಮೈಕ್ ತೊಲೆ 2 ಮೈಕ್ 800 ರೂಪಾಯಿ ಕೊಡ್ತೆ. ನೆಕ್ಸ್ಟ್ ಬರ್ತದೆ ಟ್ರೈಪಾಡ್ ಜಸ್ಟ್ ಮರನಿ ಕಟ್ಟಾಯಿನಿ ಎಕ್ಕೊಂಜಿ 400 ರೂಪಾಯಿ ಕೊಡ್ತೆ ಟ್ರೈಪಾಡ್ಗೆ. ಎಷ್ಟು ಟ್ರೈಪಾಡ್ ಅಂದ್ರೆ ಕಟ್ಟಂಡ ಅದಾಕು. ಬಕ್ಕ ಬತ್ತದು ಪೇಂಟಿಂಗ್ ಗ್ರೇ ಕಲರ್ ಕೊಡ್ತೆ. ಎದುರು ಫ್ರಂಟ್ ಗ್ರೇ ಕೊಡ್ತೆ. ನೆಕ್ಸ್ಟ್ ಸೈಡ್ ಪೂರ ಮ್ಯಾಂಗೋ ಕಲರ್ ಕೊಡ್ತೆ. ಅಂಚನೆ ಪೇಂಟಿಂಗ್ ಏನ ಫ್ರೆಂಡ್ ಬಂದೀನಿ ನಾಲ್ಕು ಮಸ್ತ್ ಜನ ಸ್ಪಾನ್ಸರ್ ನಮ್ಗೆ ಮಸ್ತ್ ಜನ ಇರ್ತಾರೆ. ಬಕ್ಕ ನೆಕ್ಸ್ಟ್ ಮೊನ್ನೊಂದು ಹೋಮ್ ಥಿಯೇಟರ್ ಉಂಡು ತುಳಿ ಒಂದು ಪ್ಯಾನಸೋನಿಂದ ಹೋಮ್ ಥಿಯೇಟರ್ ಉಂಡು ಅಲ್ಲ ಅಲ್ಲ ಬಾಕ್ಸ್ ಊಫರ್. ನೆಕ್ಸ್ಟ್ ನೆಕ್ ಬರ್ತದೆ ಒಂದು ಆಫ್ಲೈನ್ ಹಿಡ್ದೆ ತಂದೀನಿ ನೆಕ್ 10,000 ಕೊಡ್ತೆ. ನೆಕ್ಸ್ಟ್ ಒಂದೊಂದು ಸ್ಟೆಬಿಲೈಸರ್ ಅವು ಕರೆಂಟ್ದ ಒಂದು ಏನ ಫ್ರೆಂಡ್ ಬಂದೀನಿ ಕಾಂಟ್ಯಾಕ್ಟ್ ಮಾಡ್ಲ ಏನು ನಂಬರ್ ಬೇಡ ಡಿಸ್ಕ್ರಿಪ್ಷನ್ ಬರ್ದಿರ್ತೆ. ಎಲೆಕ್ಟ್ರಿಷನ್ ಅಂಡ್ ಸ್ಪಾನ್ಸರ್ ಮಾಡಿದೆ ಹೆಂಗೋಸ್ಕರ ನಾಲ್ಕು ಸ್ಪಾನ್ಸರ್ ನಾವು ಮಸ್ತ್ ಜನ ಒಂದು ಅಂಚ ಒಂದು ಮಾಡಮ್ಮ ಒಂದು TP ಲಿಂಕ್ ಒಂದು ನೆಟ್ವರ್ಕ್ದ ನೆಟ್ದ ಮಾತ ಕೇಬಲ್ ನೆಕ್ ನಾನು 5,000 ಮಟ್ಟ ಆಗ್ತದೆ ಪೂರ ಸೈಡ್. ಬಕ್ಕ ಚೂರು ಕಿಂಜ ಸೆಟಪ್ ಚೇರ್ ಅಪ್ಗ್ರೇಡ್ ಬಂದಿಜಿ ನಾನು ಮಲ್ಪೋಡು ತೂಕ ಪಾಪುಂಡು ಬಂದು ತೂಕ ಒಂದು ಟೇಬಲ್ ಒಂದು ನಮನೆ ಮಲ್ದೀನಿ ಎಲ್ಲ ಸೇರಿ ಬೇತೆ ಅಂಚ ತೂಪುಂಡು ದಾಲ್ ಹೆಜ್ಜಿ. ಬಕ್ಕ ಮೂಲಂಜಿ ಉಂಡು ಒಂದು ಸೈಡ್ ಲೈಟ್ ಉಂಡು ಆಯ್ತಾ ಚಾರ್ಜರ್ ಮಾಡಿ ಪೂರ್ತಿಂಡು ಚಾರ್ಜ್ ಒಂಜಿ ಗೇಮಿಂಗ್ ಸೆಟಪ್ ತನಕ. ಬಕ್ಕ ಬಕ್ಕ ಒಂಜಿ ಒಂದು ಸೀಲಿಂಗ್
ಕಾರ್ ಒಂದು ಸ್ಟುಡಿಯೋದ ಬ್ಯಾಕ್ ಫೋಟೋ ತೆಪ್ಪನ ಮಾಡಿದ್ರು ಅದು ನಾನು ಸೀಲಿಂಗ್ ಯೂಸ್ ಮಾಡಿದೆ ಕಮ್ಮಿ ಅದಕ್ಕೆ ₹400 ಆಗ್ತದೆ ಬಕ್ಕ ಒಂದು ಆನ್ಲೈನ್ ತಂದೀನಿ ಒಂದು ಲೈಟ್ ಆಫ್ಲೈನ್ ನೆಕ್ ಒಂಜಿ 300 ಆಗ್ತದೆ ಈ ಒಂದು ಗ್ರಿಲ್ಗೆ ನೆಕ್ಸ್ಟ್ ಬಲೆ ನಮ್ಮ ಸಾಂಗ್ ಏನ್ಗ ಎಂಚ ಬೇಸ್ ಒಂದು ಹೆಡ್ಫೋನ್ ಯೂಸ್ ಮಾಡ್ತಲೆ ಏನು ಗೊತ್ತಾಪನ ಎಂಚ ಏನೊಂದು ಕಾಪಿರೈಟ್ ಪೂರ ಸಾಂಗ್ ಪಾಲ್ತಿದ್ದಿ ಖಾಲಿ ಬೇಸ್ಗೆ ಎಂಚ ತೋಜನ ಏನು ತೋಜನೊಂದು ವರ್ಷ ಸಿಂಪಲ್ ಒಂಜಿ 25,000 ಆಗ್ತದೆ ಎಬೋ ಆಗ್ತದೆ ಕರೆಕ್ಟ್ ಪೂರ ತೂಪುನ ಲ್ಯಾಪ್ಟಾಪ್ ಪೂರ ಸೇರ್ಪಂಡ 3 lakh ಆಗ್ತದೆ ಪೂರ ಮೊಬೈಲ್ ಪೂರ ಸೇರ್ದು ಬಕ್ಕ ನಾಲೆಜ್ ವಿಡಿಯೋ ತಗೊಂಡ್ರೆ ಅವರು ನೆನ್ಪು ಕೂಡ ಸಬ್ಸ್ಕ್ರೈಬ್ ಮಾಡ್ಲೆ ಶೇರ್ ಮಾಡ್ಲೆ ಅಂಚನೆ ಏರ್ ಮಾತ್ರ ಹೊಸದು ತಗೊಂಡ್ರೆ ನನ್ನ ಚಾನಲ್ ವಿಡಿಯೋ ಅವರು ಸಬ್ಸ್ಕ್ರೈಬ್ ಮಾಡ್ಲೆ ಅಂಚನೆ ಇಂಚನೆ ಇಂಪಾರ್ಟೆಂಟ್ ಈಗ ಸಪೋರ್ಟ್ ಅನುಕೂಲ ಆನ್ ಗೈಸ್ ಇನ್ನಿತ್ತ ವಿಡಿಯೋ ಇಡೀ ಎಂಡ್ ಮಾಡ್ತೀಗ ಬಾಯ್ ಇದನ್ನ ಶೇರ್ ಮಾಡಿ ಲೈಕ್ ಮಾಡಿ ಸಬ್ಸ್ಕ್ರೈಬ್ ಕೆಂಪು ಬಟನ್ ಅನ್ನು ಒತ್ತಿ ಕೆಳಗಿನ ಗಂಟೆಯನ್ನ ಬಾರಿಸಿ